ಭಗವತಿ ಆರಾಧನೆ ಬೊಕ್ಕ ಸಾಂಸ್ಕೃತಿಕ ಅಧ್ಯಯನಡು ಡಾಕ್ಟರೇಟ್ ಪದವಿ ಪಡೆಯಿನ ನಮ್ಮ ಉಳ್ಳಾಲ ಮಣ್ಣದ ಶಬ್ದಕೋಶ ಶಬ್ದ ಭಂಡಾರ ಆಲಯ ಡಾಕ್ಟರ್ ಅರುಣ್ ಉಳ್ಳಾಲ್ರಿಗೂ ಮಾನಾದಿ ಗೆಲ್ಲಿಸನು ಶುಕ್ರವಾರ ರಾತ್ರಿಡು ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರ ನಡಪಾಯಿರು 313 ಕೂಟದ ಭಗವತಿ ಆರಾಧನೆ ಬೊಕ್ಕ ಸಾಂಸ್ಕೃತಿಕ ಅಧ್ಯಯನ ಪಂಪಿನ ವಿಷಯಡ್ ಪ್ರಬಂಧ ಮಂಡನೆ ಮಲ್ತದು ಕುಡ್ಲ ವಿಶ್ವವಿದ್ಯಾನಿಲಯಡ್ ಡಾಕ್ಟರೇಟ್ ಪದವಿ ಪಡೆಯಿನ ಅರುಣ್ ಉಳ್ಳಾಲ್ರಿಗೂ ಮಾನಾದಿಗೆ ಸಂದಾಯಿರು. ಅಂಚನೆ ಸೈನಿಕರು ಶ್ರೀ ರಾಜೇಶ್ ಶೆಟ್ಟಿ ನಿಸರ್ಗ ರೆಗ್ಲ ಮಾನಾದಿಗೆ ಸಂದಾಯರು. ಮಾನಾದಿಗೆ ಪಡೆಯೊಂದು ಪಾತೆರ್ನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಬಾಲಕೃಷ್ಣ ಮಂದಿರ ನಿರಂತರವಾದ ಸಾಮಾಜಿಕ ಸಾಂಸ್ಕೃತಿಕವಾದ ಬೇಲೆ ಮಲ್ತೊಂದುಂಡು. ಬೇತೆ ಬೇತೆ ರಂಗೋಡು ಬೇಲೆ ಮಲ್ಪನಕ್ಲೆನು ಗುರುತಿಸಾಯರೆ ಈ ಮಂದಿರ ಮುತುವರ್ಜಿ ವಹಿಸೊಂದುಪ್ಪುನೆನು ತಾನು ದಿಂಜ ವರ್ಷದಿಂದ ತೂವೊಂದುಲ್ಲೆ ತಂಬೂರಿ ಬೊಕ್ಕ ಬೇತೆ ವಿಭಿನ್ನ ಕಾರ್ಯಕ್ರಮಗೂ ಜೀವ ಕೊರಪುನಂಚಿನ ಕೀರ್ತಿ ಬಾಲಕೃಷ್ಣ ಮಂದಿರಗ ಸಂದುನು ಪಡ ತೆರಿಪಾಯರು. ಒಂಜಿ ಊರುದ ಮಂದಿರ ಆಸ್ತಿ ಆಪುನಿ ಇಂಚ ಪನ್ಪುನೇಕ್ ಬೇತೆ ಬೇತೆ ಆದರ್ಶನು ಉಂಡು ಮಲ್ಪುನೆಟ್ಟು ಬಾಲಕೃಷ್ಣ ಮಂದಿರದ ಬೇಲೆ ಅವು ಒಂಜಿ ಮಾದರಿ ದಾಪಂಡ ಈ ಊರುಗೊಂಜಿ ಮೊಸರು ಕುಡಿಕೆದ ಊರ ಪರ್ವದ ಮಿನದನ ಕನಪನ ಒಟ್ಟಿಗೆ ಈ ಭಾಗೋಡು ನಿರಂತರವಾದ ಸಾಮಾಜಿಕವಾದ ಸಾಂಸ್ಕೃತಿಕವಾದ ಬೇಲೆ ಮಲ್ಪುನೇಕ್ ಬೊಕ ಏರು ಬೇತೆ ಬೇತೆ ರಂಗೋಡು ಬೇಲೆ ಮಲ್ತೊಂದುಲ್ಲೆರ ಅಕ್ಲೆಗೆ ಗುರ್ತ ಮಲ್ಪುನ ಇಟ್ಟಿಲ್ಲ ಈ ಮಂದಿರ ಮುತುವರ್ಜಿ ವಹಿಸಿದನು ಯಾರು ಪಾಕ ವರ್ಷೋಡ್ದು ತೂವೊಂದು ಬತ್ತಿರು ಈ ವೇದಿಕೆಡು ಈ ದುಂಬುಲ ಒಂದು ಜಾತ ಸಾಧಕರನ್ನು ಗುರುತ ಮಲ್ಪುನಂಚಿನ ಕಾರ್ಯಕ್ರಮವನ್ನು ಸತೀಶಣ್ಣ ಪ್ರವೀಣಣ್ಣಪುರ ಸೇರಿದ ಅಟ್ಟಣೆ ಮಂತಿನವಿ ಅಂತುತ್ತೆ ಅಂಚಾದು ಆ ತಂಬೂರಿ ಆದ ಪಡು ಇಂಚ ಬೇತೆ ಬೇತೆ ವಿಭಿನ್ನ ಪರಿಕಲ್ಪನೆಗೆ ಜೀವ ಗುರುತಿನಂಚಿನ ಕೀರ್ತಿ ಅವು ಬಾಲಕೃಷ್ಣ ಮಂದಿರಗೆ ಸಂದು ಅಂಚಾದು ಅಂಚಿನ ಒಂಜಿ ಕ್ರಿಯಾಶೀಲ ಮಂದಿರದ ನಿಲೆಟ್ಟು ಅಕಲು ಎನ್ನಲಕ್ಕಂತಿನ ಒಂಜಿ ತೊಕ್ಕೋಟದ ಸಾಮಾನ್ಯ ಜವನೆಲ್ಲೆತ್ತದು ಮಾನಾದಿಗೆ ಮಲ್ಪೇರು ಬಂದ್ನು ಅವಲ ಊರದ ಮಲ್ಲ ಆಸ್ತಿ ಆದ ಒಂಜಿ ಮಂದಿರ ಮಾನಾದಿಗೆ ಮಲ್ಪು ನೈಟಿನ ಕುಡೊಂಜಿ ಪಾತ್ರ ಅನ್ಪನದು ನನೊಂಜಿ ಮಂದಿರದ ಅರ್ಚಕೆ ನನೊಂಜಿ ಮಂದಿರದ ಸದಸ್ಯನು ಕುಡೊಂಜಿ ಮಂದಿರದ ಅಕ್ಕಲು ಬತ್ತದು ಮಾನಾದಿಗೆ ಮಲ್ಪೇರು ಬಂಡ ಇನ್ನು ಬದುಕದ ಮಾಮಲ್ಲ ಭಾಗ್ಯ ದಯಪಂಡ ಜೀವಮಾನದ ಭಾಗ್ಯ ಅಕಲಕಲ ಮಂದಿರದ ವ್ಯಾಪ್ತಿ ದಕ್ಕಲೇನು ಗುರುತ ಮಲ್ಪನವು ಸಹಜ ಅವು ಕರ್ತವ್ಯ ಧರ್ಮ ಅಂತ ಅನಿಸು ಅಂಡ ಎನ್ನ ವಿಠೋಬ ಮಂದಿರದ ಸೇವೆ ಮಲ್ತೊಂದು ಪುಣೆಯನ್ನು ಬಾಲಕೃಷ್ಣ ಮಂದಿರ ಗುರುತ ಮಲ್ತನು ಪಂಡ ಇಂದ ನಾನು ಒಂದು ಹೆಗ್ಗಳಿಕೆಡು ಪನ್ನುವೆ. ಅರುಣ್ ಉಳ್ಳಾಲ್ರಿಗೂ ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಟ್ಟದ ಎಡ್ಡೆ ಪ್ರಶಸ್ತಿ ಬರಡು ನಮ್ಮ ಪರಿಸರಡು ಸಾಂಸ್ಕೃತಿಕ ಧಾರ್ಮಿಕ ಆಧ್ಯಾತ್ಮಿಕವಾದ ಸಮಾಜ ಕಟ್ಟುನ ಬೇಲೆ ಮಲ್ತದು ಜನಸಾಮಾನ್ಯರನ್ನ ಉಡಲ್ನ ಗೆಂದಿನವು ಎಲ್ಯ ಪ್ರಾಯಡು ಮಲ್ತಿನ ಮಲ್ಲ ಸಾಧನೆ ಮಾಡಿದ ಶ್ರೀ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ಮೆಚ್ಚುಗೆ ಸೂಚಿಸಾಯರು. ಭಾರಿ ಖುಷಿದ ಸಂಗತಿ ಆದ ಬಂಡ ಊರೆಲ್ಲ ಕ್ರಿಕೆಟ್ ಕಬಡ್ಡಿ ನನೊಂಜಿ ಬೊಕ್ಕೊಂಜಿ ಗೊಬ್ಬುನ ಅದು ನಂಡ ಮೊಬೈಲ್ ತಿರ್ಪುನ ನನೊಂಜಿ ಬೊಕ್ಕೊಂಜಿ ಪೂರ ಮಲ್ಪುನಂಚಿನ ಸಂದರ್ಭಡೆ ಇಡೀ ಅಲ್ಪ ಜನಕ್ಲೇನು ಭಜನೆದ ಮುಖಾಂತರ ಜಾಗೃತಿ ಮಲ್ಪುನ ಕೆಲಸಲೇನು ಮಲ್ಪುನ ಮುಖಾಂತರ ಅದು ಸಾಧನೆ ಮಲ್ದೇರು ಇನಿ ಭಗವತಿನ ಸಂಶೋಧನೆ ಮಲ್ಪುನ ಮುಖಾಂತರ ಅರೆಗೆ ಡಾಕ್ಟರೇಟ್ ತೆಗೆದಿಟ್ಟು ಅರೆಗೆ ನಿಜವಾದ ದುಂಬಾಗೆ ಡಾಕ್ಟರೇಟ್ ಇನಿ ಡಾಕ್ಟರೇಟ್ ತೆಗೆದಿಟ್ಟು ದುಂಬಾಗೆ ಎನ್ನ ಅಭಿಪ್ರಾಯ ಎಂಚ ಭಾರಿ ಕಷ್ಟ ಬರ್ತದೆ ಒಂದು ಶಾಲೆದ ಮುಖಾಂತರ ರಾಜಬೇರೆಗೆ ಪದ್ಮಭೂಷಣ ಪ್ರಶಸ್ತಿ ರಾಷ್ಟ್ರ ಮಟ್ಟದ ತೆಗೆದಿನ ಎಂಗ್ಲ ಮಾತರಲ್ಲ ಆಸೆ ಅರುಣ್ ಉಳ್ಳಾಲ್ಗೆ ರಾಜ್ಯ ಮತ್ತು ರಾಷ್ಟ್ರದ ಅಂಚಿತ್ತಿನ ಕೆಲಸ ಪ್ರವೀಣ ಕಲ್ಲಗೆ ನಜಪು ವರ್ಷ ಆನಾಗ ಅದನ್ನ ಏತ್ ಕೋನೆಡು ಸ್ಮರಣಿಕೆ ತುಂಬುನೊಂದತ್ತು ಅದನ್ನ ಇಡೀ ಜಗತ್ತಿಡು ಇಡೀ ವ್ಯಾಪಕವಾದ ನಮ್ಮ ಈ ಪರಿಸರ ಸಾಂಸ್ಕೃತಿಕವಾದ ಆಧ್ಯಾತ್ಮಿಕವಾದ ಒಕ್ಕ ಸಾಮಾಜಿಕವಾದ ಜನಕ್ಲೇನು ಇಡೀ ಎಚ್ಚರ ಮಲ್ಪನ ಮುಖಾಂತರ ಇಡೀ ಸಮಾಜ ಕಟ್ಟುನಂಚಿನ ಏತ್ ಮಲ್ಲ ಹೃದಯನ ಆರೆ ಏತ್ ಜನತ ಹೃದಯನಿಗೆ ಬೇರೆ ಅವೇ ಮಲ್ಲ ಸಾಧನೆ ಇನ್ನು ಅದನ್ನ ಎಲ್ಲೇ ಪ್ರಾಯ ಮಲ್ಲ ಸಾಧನೆ ಮಲ್ದಿರಿ.
ಕುಂಪಲ ಶ್ರೀ ದುರ್ಗಾಪರಮೇಶ್ವರ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀ ಭವಾನಿ ಶಂಕರ್ ಶಾಂತಿ, ಸೋಮೇಶ್ವರ ದೇವಸ್ಥಾನದ ಹೊರೆಕಾಣಿಕೆ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಅಡ್ಯಂತಾಯ, ಅಜಿತ್ ಸೋಮೇಶ್ವರ, ಉದಯ್, ಶೇಖರ್, ರಾಮದಾಸ್, ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಮೋಹನ್ ಶೆಟ್ಟಿ, ತಾಲೂಕ್ ಪಂಚಾಯತ್ ಸದಸ್ಯರು ರವಿಶಂಕರ್ ಸೋಮೇಶ್ವರ, ಇನ್ಫೋಸಿಸ್ ಸಂಸ್ಥೆಯ ಮುಖ್ಯಸ್ಥರು ಹರೀಶ್ ನಿಸರ್ಗ, ಸೈನಿಕರು ರಾಜೇಶ್ ಶೆಟ್ಟಿ ನಿಸರ್ಗ, ಸಾಮಾಜಿಕ ಕಾರ್ಯಕರ್ತರು ಪುರುಷೋತ್ತಮ್ ಕಲ್ಲಾಪು, ಆರ್ಯ ಮರಾಠ ಸಮಾಜದ ಪ್ರಮುಖರು ನಾರಾಯಣ್, ಬಾಲಕೃಷ್ಣ ಮಂದಿರದ ಗೌರವ ಅಧ್ಯಕ್ಷರು ಶ್ರೀ ಸೋಮಶೇಖರ್ ಜಗತಾಪ್, ಕೇಶವದಾಸ್ ಬಗಂಬಿಲ, ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ರವೀಂದ್ರ ಕುಂಪಲ, ಮೂರುಕಟ್ಟೆ ಮಿತ್ರ ಮಂಡಲದ ಶ್ರೀ ಕಿಶೋರ್, ಎಸ್ ನಾರಾಯಣ್, ವಾಸುಕಿ ಫ್ರೆಂಡ್ಸ್ದ ಕಿರಣ್, ಪ್ರವೀಣ್ ಕುಲಾಲ್, ಶ್ರೀ ವಾಸುಕಿ ನಾಗಬ್ರಹ್ಮಸ್ಥಾನದ ಅಧ್ಯಕ್ಷರು ಶ್ರೀ ಸತೀಶ್ ಚಿತ್ರಾಂಜಲ್ ನಗರ, ಲಕ್ಷ್ಮೀಗುಡ್ಡೆ ನಾಗಬ್ರಹ್ಮ ಸಮಿತಿದ ಶ್ರೀ ವೇಣುಗೋಪಾಲ್, ಲೋಕೇಶ್ ಪಿಲಾರ್, ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶ್ರೀ ಮನೋಹರ್ ಗಟ್ಟಿ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಸಭೆ ಸ್ಥಾರಕೆ ಮಂತಿರು.